ಸುಪ್ರದಾಯಿನಿ ನಮ್ಮ ಮನೆಯಲ್ಲಿ ಬಂದು ನೆಲಸಮ್ಮ. ಶಾರದೆ ಜೊತೆಯಲ್ಲಿ ಹಾಡಿನಲಿಯಮ್ಮ. ಲಕ್ಷ್ಮೀ ಮಹಾಲಕ್ಷ್ಮೀ, ಆ ಲಕ್ಷ್ಮೀ ಮಹಾಲಕ್ಷ್ಮಿ, ಲಕ್ಷ್ಮೀ ವರಲಕ್ಷ್ಮಿ, ಲಕ್ಷ್ಮೀ ಗೃಹಲಕ್ಷ್ಮಿ, ನೀ ನಗುವಾಗಿ ನಗವಾಗಿ ಬಾರಮ್ಮ. ಬಡವರ ಮನೆಗೆ ದಯ ಮಾಡಮ್ಮ, ಅಮ್ಮ ಬಾರಮ್ಮ. ಬಡವರ ಮನೆಗೆ ದಯ ಮಾಡಮ್ಮ. ನಿನ್ನ ಗಂಡ ಲೋಕನಾಯಕ, ನೀನು ಅವನ ಹೃದಯ ತಾರಕ. ನಿನ್ನ ಮಗನು ಲೋಕಕಾರಕ, ನೀನು ಅವನ ಸೃಷ್ಟಿ ಪ್ರೇರಕ. ನಿನ್ನ ದಯದಲ್ಲಿ ಎಲ್ಲ ಬಂಗಾರ, ಮಣ್ಣಿನ ಮಡಿಲೆಲ್ಲ ಚಿನ್ನ ರತ್ನದ ಭಂಡಾರ. ಲಕ್ಷ್ಮೀ ಮಹಾಲಕ್ಷ್ಮೀ, ಆ ಆ, ಲಕ್ಷ್ಮೀ ಮಹಾಲಕ್ಷ್ಮಿ, ಲಕ್ಷ್ಮೀ ಜಯಲಕ್ಷ್ಮಿ, ಲಕ್ಷ್ಮೀ ಶುಭ ಲಕ್ಷ್ಮಿ, ನೀ ಸಿರಿಯಾಗಿ ಹರಿಯಾಗಿ ಬಾರಮ್ಮ. ಬಡವರ ಮನೆಗೆ ದಯ ಮಾಡಮ್ಮ, ಅಮ್ಮ ಬಾರಮ್ಮ. ಬಡವರ ಮನೆಗೆ ದಯ ಮಾಡಮ್ಮ. ನೀಡಮ್ಮ. ಅಮ್ಮ ಬಾರಮ್ಮ, ಬಡವರ ಮನೆಗೆ ದಯ ಮಾಡಮ್ಮ. ಬಾರಮ್ಮ, ಬಡವರ ಮನೆಗೆ ದಯ ಮಾಡಮ್ಮ. ಅಮ್ಮ ಬಾರಮ್ಮ, ಬಡವರ ಮನೆಗೆ ದಯ ಮಾಡಮ್ಮ. ಲಕ್ಷ್ಮೀ ಮಹಾಲಕ್ಷ್ಮೀ, ಆ ಆ, ಲಕ್ಷ್ಮೀ ಮಹಾಲಕ್ಷ್ಮಿ, ಲಕ್ಷ್ಮೀ ಜಯಲಕ್ಷ್ಮಿ, ಲಕ್ಷ್ಮೀ ಶುಭಲಕ್ಷ್ಮಿ, ನಿಧನವಾಗಿ ಧನ್ಯವಾಗಿ ಬಾರಮ್ಮ. ಬಡವರ ಮನೆಗೆ ದಯ ಮಾಡಮ್ಮ. ಅಮ್ಮ ಬಾರಮ್ಮ, ಬಡವರ ಮನೆಗೆ ದಯ ಮಾಡಮ್ಮ. ಶ್ರೀಹರಿ ಮನೋವಿಲಾಸಿನಿ ಶ್ರೀನಿಧಿ. ಮಹಾಪ್ರಚೋದಿನಿ ಶ್ರೀ ಸುಖಿ ಸುಮಂಗಳಾಂಗಿನಿ ಸರ್ವ ಇಷ್ಟ ಸುಪ್ರದಾಯಿನಿ ನಮ್ಮ ಮನೆಯಲ್ಲಿ ಬಂದು ನೆಲಸಮ್ಮ ಶಾರದೆ ಜೊತೆಯಲ್ಲಿ ಹಾಡಿನಲಿಯಮ್ಮ ಲಕ್ಷ್ಮೀ ಮಹಾಲಕ್ಷ್ಮೀ ಆ ಲಕ್ಷ್ಮೀ ಮಹಾಲಕ್ಷ್ಮಿ ಲಕ್ಷ್ಮೀ ವರಲಕ್ಷ್ಮಿ ಲಕ್ಷ್ಮೀ ಗೃಹಲಕ್ಷ್ಮಿ ನೀ ನಗುವಾಗಿ ನಗವಾಗಿ ಬಾರಮ್ಮ ಬಡವರ ಮನೆಗೆ ದಯ ಮಾಡಮ್ಮ ಅಮ್ಮ. ದೇವರನ ವರಮಹಾಲಕ್ಷ್ಮಿ ವ್ರತ ಸೇವೆದಲ ಮಹಾಮಂಗಳಾರತಿಯಾದ ದೇವರ ಪ್ರಸನ್ನ ಕಾರಡಿ ಪುನಗ ಅಂಜನೆ ಸಾನ್ನಿಧ್ಯಮಂತ ಸೇವೆ ಅನ್ಪುಣಂತಿನ ಆಡಳಿತ ಮಂಡಲದ ಅಧ್ಯಕ್ಷರು, ಪದಾಧಿಕಾರಿ, ಸರ್ವ ಸದಸ್ಯರೇ, ಅಂಜನಿತ ದಿನೊಟ್ಟು ಆ ವರಮಹಾಲಕ್ಷ್ಮಿ ವ್ರತ ಸೇವೆಡು ಭಾಗ್ಯ ನಿಂತಿನ ಅಂಚಿನ ವೇದ ವೇದ ಭಗವದ್ಭಕ್ತರ ಮಾತ ಸೇವಿನ ಮಾತ ಸಂದಾಯಿಕೆ ಮಂತರಿರೆ, ಲಲಿತಾ ಸಹಸ್ರನಾಮ ಆ ಪಾರಾಯಣ ಮಾತ ಮಂತರಿರೆ, ಅಂಚಿನ ಮಾತ್ರಲ ಬಡಗೋಡೊಂದು ಇನಿ ಭಕ್ತಿಪೂರ್ವಕವಾದ ವರಮಹಾಲಕ್ಷ್ಮೀ ದೇವಿಗೆ ಸಲಿಸಾನುಬತ್ತನಂಚಿನ ವರಮಹಾಲಕ್ಷ್ಮಿ ವ್ರತ ಸೇವೆ ಭಕ್ತಿರ ಸೇವೆನೆ ಅಪ್ಪೆ ಸಂತೋಷಡು ಸ್ವೀಕಾರವಂತಂದು ಅಂಚಿನ ಪ್ರಸನ್ನಳಾದ ಅಂಚನೆ ಮಾತೆರ್ನ ಮನಸ್ಸಿನ ಎಂಚೆಂಚಿನ ಮಾತ ಸಂಕಲ್ಪದಿಯೊಂದು ಅಪ್ಪೆರ ದಾನೆ ಮಾತ ವರ ಕೇಣಂದುಲ್ಲೇರ ಆ ಭಕ್ತರನ ಕಷ್ಟಡು ಮಾತ ಪರಿಹಾರವನ್ನು ಕೊಡು ಅಪ್ಪೆ ತಥಾಸ್ತು ಪನ್ಪಂಚನ ಹೊರಟು ಮಾತ ಭಕ್ತರನ ಇಷ್ಟಾರ್ಥ ಮಾತ ಸಿದ್ಧಿಯಾದೆ. ಅಂಚನೆ ಈ ಕ್ಷೇತ್ರಡೆಂಚಿನ ಅನವಿತ್ತಕ್ಲಾಪನ ಸೇವೆ ಮಾತ ಪೊರ್ಲು ನಡ್ಪುಲೆಕಲ ಅಂಚನೆ ಈ ಸಾನ್ನಿಧ್ಯಕ್ಕೂ ಬರ್ತದೆ ಮುಲ್ಪ ಆ ಅಪ್ಪೆಡಲ ಆ ಅಯ್ಯಪ್ಪ ಸ್ವಾಮಿ ದೇವರ ಸರ್ವಶಕ್ತ ಭಕ್ತಿರ ಪ್ರಾರ್ಥನೆ ಮಂತದಾಂಡ ಈ ಜಾಗಕ್ಕೆ ಬತ್ತನಾಂಡ ಕಷ್ಟಲು ಮಾತ ಪರಿಹಾರ ಅಪ್ಪನಿಗೆ ಮೂಲ ಬತ್ತದ ಇಂಚಿನ ಪ್ರಾರ್ಥನೆ ಮಲ್ಪೆರ ಭಕ್ತರನ ಇಷ್ಟಾರ್ಥ ಮಾತ ಸಿದ್ಧಿಯಾಪುನಿಗೆ ಈ ಪುಣ್ಯದ ಎಡ್ಡೆ ಜಾಗ ಬತ್ತಿನ ಎಡ್ಡೆ ಆತಿರಿಗೆ ಪನ್ಪಂಚಿನ ಕೀರ್ತನೆ ಬೆಳಗದ ಬರ್ಲೇಕ ಮಾತರಿಕ್ಲ ಅನುಗ್ರಹ ಮಲ್ಪೋಡು ಪಣಂದು ಭಕ್ತಿರ ಅಪ್ಪಿಡ ಪ್ರಾರ್ಥನೆ ಮಂತನ್ನು. ಅವಾಗ ದೇವರನ ಯಜ್ಞಾಗಾದಿಲೆಡೆ ಹೋಮಗ ಪೂರ್ಣಾಹುತ್ಯಾಪನಂಚಿನ ಹೊರತು ಪೂಜಾ ಪುರಸ್ಕಾರಡು ಮಾತ ದೇವರಿಗೆ ಮಹಾಮಂಗಳಾರ್ತ್ಯಾಪನಂಚಿನ ಹೊರತು ಅವು ದೇವರನ ಪ್ರಸನ್ನ ಕಾಲ ಅಂತ ಪನ್ಪೇರು. ಪ್ರಸನ್ನ ಕಾಲ ಅಂತ ಪಂಡ ನಮ್ಮ ಭಕ್ತಿಡು ಸ್ವಾಮಿ ದೇವರ ಪಂಡದು ಆ ದೇವರನ್ನು ಪೂಜೆನ ಮಲ್ಪೋನ ಆ ದೇವರು ನಮ್ಮ ಭಕ್ತಿರ ಸೇವೆನ ಸ್ವೀಕಾರವಂತದೆ. ಅಂಚನೆ ಆ ಭಕ್ತರನ ಕಷ್ಟನು ಮಾತ ಪರಿಹಾರವಂತದೆ. ಆ ಭಕ್ತರನ ಇಷ್ಟಾರ್ಥ ಎಂಚಿನೊಂಡ ಐನ ಮಾತ ಈಡೇರಿ ಸಾರು ಕೊರ್ಪನಂಚಿನ ದೇವರ ಸಂತೋಷ ಇಡುಪನಂಚಿನ ಪುರ್ಲದ ವೃತ್ತಿಗೆ ಆ ದೇವರನ ಪೂಜೆ ಅದ ಆರ್ತಿದೆ ತಂದು ದೇವರನ್ನ ಸ್ವಾಮಿ ದೇವರ ಪಂಡದು ನಮ್ಮ ಮನಭಕ್ತಿರ ಪ್ರಾರ್ಥನೆ ಬೇಡಿಕೆ ಅಭೀಷ್ಟಲು ಮಾತದಾನೆಂಡ ಐನ ಮಾತ ದೇವರ ಕೈಮಗ್ಗಿಯೊಂದು ಕರದಗ್ಗ ಒಂದು ಸೆರೆಗಟ್ಟೊಂದು ಭಕ್ತಿ ಹೃದಯ ಮನಃಪೂರ್ವಕವಾದ ವಿನಯಪೂರ್ವಕವಾದ ಭಕ್ತಿಡು ನಮ್ಮ ದೇವರ ಪ್ರಾರ್ಥನೆ ಮಂತನಾಂಡ ಆ ದೇವರ ಭಕ್ತರನ್ನ ಕಷ್ಟನು ಮಾತ ಪರಿಹಾರವನ್ನು ಪೆರಿಗೆ ಎಂಚಿನ ಆ ಮನಸ್ಸರ ಇಷ್ಟಾರ್ಥ ಉಂಡ ಐನ ಮಾತ ಈಡೇರಿಸಾಂದು ಬರ್ಪರಿಗೆ. ಅಪಗ ದೇವರ ಭಕ್ತಿ ಬಂತು ಭಾರಿ ಪ್ರಾರ್ಥನೆಗೆ. ಅವಾಗ ಇನಿತಾತ ಶುಭ ದಿನಟು ಪುಣ್ಯ ಸನ್ನಿಧಾನ ನಡತೊಂದು ಬತ್ತಂಚಿನ ವರಮಹಾಲಕ್ಷ್ಮೀ ವ್ರತ. ಅವಾಗ ವರಮಹಾಲಕ್ಷ್ಮೀ ವ್ರತ ಈ ಒಂದು ವಿಶೇಷ ಅಂಚಿನ ವ್ರತ ಎಂಚ ಆ ಪ್ರಾರಂಭ ಮಾತ ದೇವರಿಗಲ ಆ ಪೂಜೆ ಈ ಪೂಜೆ ಎಂದುಂಡು. ಅವಾಗ ಲಕ್ಷ್ಮೀ ದೇವಿಗೊಂಜಿ ವರಮಹಾಲಕ್ಷ್ಮೀ ಪಂಡದು ವರ ಪಂಡದು ಆ ಪುದರ್ ಸೇರಿಸಿ ಒಂಜಿ ಲಕ್ಷ್ಮೀ ವ್ರತ ಪಂಡದು ಒಂಜಿ ಹೊಸತ್ತು ಒಂಜಿ ಪೂಜೆ ಆ ಕಾಲಡು ಪ್ರಾರಂಭ ಒಂದು ಬತ್ತರಿ. ಅವಾಗ ವರಮಹಾಲಕ್ಷ್ಮೀ ವ್ರತ ಎಂಚ ಶುರು ಆಂಡು ಪಂಡದಾಂಡ ಅವಾಗ ಜಗತ್ತಡು ಆ ಕಷ್ಟ ಪರಿಹಾರಗು ಆ ದೋಷಕ್ಕೂ ಪರಿಹಾರಗು ಆ ಸಂಕಷ್ಟ ನಿವಾರಣೆಗೆ ಬೇತೆ ಬೇತೆ ಜಪ ತಪ ತರ್ಪಣ ಯಜ್ಞ ಯಾಗ ಪೂಜೆ ಪುರಸ್ಕಾರ ಮಾತ ನಡತೊಂದಿಪ್ಪುನಿಗೆ ಋಷಿಮುನಿನ ಮಾತ ಯಜ್ಞ ಯಾಗ ಮಾತ ಮಲ್ತೊಂದಿಪ್ಪನಿಗೆ ಲೋಕ ಕಲ್ಯಾಣಾರ್ಥವಾದದು. ಅವಾಗ ಅಕ್ಲೆಗೆ ಒಂಜಿ ಮನಸ್ಸು ಒಂಜಿ ಪ್ರಶ್ನೆ ಪುಟ್ಟುನಿಗೆ. ಅವಾಗ ಬೇತೆ ಬೇತೆ ಕಷ್ಟ ಪರಿಹಾರಕ್ಕೆ ಬೇತೆ ಬೇತೆ ಪೂಜೆ ಹೋಮಲು ಮಾತುಂಡು. ಅವಾಗ ಆ ಪೂಜೆಡು ಅಕ್ಲಕ್ಲ ಇಷ್ಟಾರ್ಥ ನೆನೆತ್ತನಾಂಡ ಆ ಇಷ್ಟಾರ್ಥ ಪ್ರಾಪ್ತಿಗೆ ದಾದಾನ್ಲ ಒಂಜಿ ಪೂಜೆ ಉಂಡಾಯಿನ ತೆರಿಯ ನೋಡು ಒಂದು ಪಂಡದು ಋಷಿಮುನಿ ನಕ್ಲ ಮಾತ ಇಂದ್ರಾದಿ ಅಷ್ಟದಿಕ್ಪಾಲಕ ದೇವ್ರ ನಕ್ಲಾಡೆ ಮಾತ ಪೋಪಿರಿಗೆ. ಅವಾಗ ಅಕ್ಲಿಗ್ಲ ಅವು ಎಂಕ್ಲೆಗೆ ಎಂಚಿನ ಪಂಡದು ಗೊತ್ತುಜ್ಜಿ. ಅವಾಗ ಇಡೀ ಜಗತ್ತು ನಡಪುಣಂಚಿನ ಬ್ರಹ್ಮ ವಿಷ್ಣು ಮಹೇಶ್ವರ ದೇವರುಲ್ಲೇರಿ. ಅವಾಗ ಈಶ್ವರ ದೇವರು ಮಲ್ಲ ದೇವೇರು ಅದಕ್ಕೆ ಗೊತ್ತಿಜ್ಜಾನಂಚಿನ ವಿಷಯ ಇಜ್ಜಿ. ಆರಡ ಪೋದು ನಮ್ಮ ಕೇಂಡಂದಾಂಡ ನಮ್ಮ ಪ್ರಶ್ನೆಗಾರಡ ಉತ್ತರ ತಿಕ್ಕು ಒಂದು ಪಂಡದು ಮಾತ ಇಂದ್ರಾದಿ ಅಷ್ಟದಿಕ್ಪ ದೇವಾನು ದೇವತನಕ್ಲಿ ಋಷಿಮುನಿನಕ್ಲಿ ಮಾತ ಒಟ್ಟು ಸೇರಿದು ಕೈಲಾಸವಾಸಿ ಅಂಚಿನ ಪಾರ್ವತಿ ಪರಮೇಶ್ವರ ಜಗತ್ತದ ಒಡೆಯನಾಡೆ ಅಡ್ಪೋಪಿರಿಗೆ ಅರಿಗೆ ತರದಗ್ಗ ಅವರಿಗೆ ಭಕ್ತಿಯ ಕೈಮುಗ್ಗಿಯವರಿಗೆ ಪ್ರಾರ್ಥನೆ ಮನ್ಪುನಂಚಿನ ಹೊರ್ತುಡು ನಿಕ್ಲ ಬತ್ತನಂಚಿನ ವಿಷಯದಾನೆ ಪಂಡದಕ್ಕೇನಾಗ ಅವಾಗ ಪರಮಾತ್ಮ ಕಷ್ಟ ಪರಿಹಾರ ಪೂಜೆ ಹೋಮ ಮಾತುಂಡು ದೇವರ ನಮ್ಮ ಮನಸ್ಸಿನ ಅಭೀಷ್ಟನು ಪಂಡದು ವರ ಪಡೆತ್ತಂಚಿನ ಒಂಜಿ ದಾದಾನ್ಲ ವ್ರತ ಪೂಜೆ ದಾಲ ಉಂಡ ಅಂದ ಪಂಡದಕ್ಕೆ ಏನಾಗ ಆ ಈಶ್ವರ ದೇವರ ಒಂಜಿ ಪೊರ್ಲುದ ಕಥೆನಲ್ಪ ಪನ್ಪೆರಿಗೆ ಅವಾಗ ಒಂಜಿ ಕಥೆನ ಪನ್ಪೆ ಆ ಕಥೆಟ್ಟೆ ನಿಕ್ಲನ ಪ್ರಶ್ನೆಗೆ ಉತ್ತರ ಉಂಡು. ಅವಾಗ ಅಂಚಿತ್ತನ ಪ್ರಕಾರ ಅದು ಒಂಜಾನೊಂಜಿ ಕಾಲುಡು ಬೇರೆದ ಕಡಲ್ಡು ಮಲ್ಲ ಉಚ್ಚದ ಮಿತ್ತು ಯೋಗ ನಿದ್ರೆಡು ಧ್ಯಾನ ಮಗ್ನೆಯಾದ ಲಕ್ಷ್ಮೀನಾರಾಯಣ ದೇವರು ಎತೋ ವರ್ಷ ಧ್ಯಾನ ಮಗ್ನರಾದಿಪ್ಪರಿಗೆ. ಅವಾಗ ಆರೇನು ಒಲಿಸಾನೋಡು ಪಂಡದು ಅಂಚನೆ ಬೆದಬೇತೆ ಯಜ್ಞ ಯಾಗನು ಮಾತ ಮಲ್ಪೋಡು ಒಂದು ಪಂಡದು ಋಷಿಮುನಿ ನಕ್ಲು ಮಾತ ತೀರ್ಮಾನ ಮಲ್ಪೆರಿಗೆ. ಅವಾಗ ಅಂಚಿತ್ತನ ಪೊರ್ತುಡು ಮಾತ ಆ ಕ್ರಮ ಪ್ರಕಾರವಾದ ಯಜ್ಞಾಗ ಪ್ರಾರಂಭ ಪುಣಿಗೆ. ಅವಾಗ ಈ ವಿಷಯ ರಕ್ಕಸೇರ ನಕ್ಲಿಗೆ ಅವು ಆ ವಿಷಯ ಅಲ್ಪ ತೆರಿದು ಬರ್ಪುಣಿಗೆ. ಅವಾಗ ದಾನಿ ಮಲ್ಪೆರಿಗೆ ಆ ಓಲು ಹೋಮ ಯಜ್ಞ ಮಾತ ಒಂದುಂಡ ಐಟ್ ಎಂಕ್ಲೈನ ಪ್ರಯೋಜನ ಪಡೆತ ನೋಡು ಒಂದು ಪಂಡದು ರಕ್ಕಸೇರ್ನ ರಾಜ ಸಮೇತರಾದ ರಕ್ಕಸೇರ ಹೋಮ ಆಪುನಾಡೆ ಬರ್ಪೆರಿಗೆ. ಅವಾಗ ಅಕ್ಲ ಹೋಮದ ನಡುಟ್ಟು ಬತ್ತ ಪನ್ಪೆರಿಗೆ ಎಂಕ್ಲ ಪುದಾರು ಪಂಡದ್ಲ ಎಂಕ್ಲ ಅಲ್ಪ ಹೋಮ ಅಲ್ಪೋಡು ಇನಿತ ಹೋಮದ ಎಂಚಿನ ಉಂಡ ಅವು ಎಂಕ್ಲೆಗೆ ತಿಕ್ಕೊಡು ಒಂದು ಪಂಡದು ದೇವತನಕ್ಲ ಋಷಿಮುನಿ ನಕ್ಲ ಅಲ್ಪ ಗಲಾಟೆ ಮಲ್ಪೆರಿಗೆ. ಅವಾಗ ಅಂಚಿತ್ತನ ಕೊಡ್ತುಡು ಮಾರ್ಕಾಂಡೇಯ ಮುನಿ ಪನ್ಪೆಗೆ ಗಲಾಟೆ ಮಲ್ತನಾಂಡ ಒಂದು ಏರೆಗ್ಲ ಪ್ರಯೋಜನ ಇಜ್ಜಿ. ಅವಾಗ ಒಂದು ಇನಿ ಏರೆಗೆ ಸೇರೋಡ್ದು ಪಂಡ ಯಜ್ಞಾಗ ಪಂಡ ಅವು ದೇವರಿಗೆ ಮಲ್ಪಣವು ಬ್ರಹ್ಮಗ ವಿಷ್ಣುಗ ಶಿವಗ ಈ ಮೂಜಿ ಜನಕವು ಸೇರಡಾಯ್ನವು. ಅವಾಗ ಅಕ್ಲೆಗೆ ಸೇರಿನಾಗ ಅಕ್ಲೇರ್ದ ಬುಕ್ಕನಂಕ ಬೋಡಿತ್ತಲೆಕ ಮಾತ ಪ್ರಾಪ್ತಿ ಆಪುಂಡು ಒಂದು ಪಣ್ಣಗ ಅವಾಗ ನಾನೇ ಮಲ್ಪೆರಿಗೆ. ಅಪ ಮಾರ್ಕಾಂಡೆ ಋಷಿ ಆಲೋಚನೆ ಅನ್ಪೆರಿಗೆ ಏಪಲ ಶಿಷ್ಟಕೃತಿಯಿಂದ ಆಯ್ ಬುಕ್ಕ ಹೋಮದ ಶಿಷ್ಟಕೃತಿ ಒಂಜಿಂಜು ಉಂಡು ಐದಕ್ಕ ಪೂರ್ಣಾವತಿ ಈ ಪೊರ್ತುನು ದಿಂಜ ದೂರ ಕೊಂಡೆ ಎರವಲ್ಲಿಗೆ ದಯಾನ ಕೊಂಡೊಂದಾಂಡ ಇಂದುವೇ ಕಥೆ ಆಪುಣಿಗೆ ಇಂಚನೆ ಗುಂಡಂದಾಂಡ ಅಂದು ರಕ್ಕೆಸರ್ನ ಪಾಲ್ಗೆ ಆಪುಣೊಂದು ಕೆಲವು ತಿಕ್ಕಡ ಮಾತ ಹೋಮದ ಅದು ಆ ಪೂರ್ಣಾವತಿ ಯಾರುಂಡ ಅನ್ನಗ ಒಂತೆ ಉಂತಲೆ ಬಟ್ರೆ ಎಂದು ಅನ್ಪುಣೆ ಆರು ಬರ್ರೆಲ್ಲೇರು ಬೇರು ಬರ್ರೆಲ್ಲೇರು ಅಕ್ಲು ಬರ್ರೆಲ್ಲೇರು ಮುಕ್ಕುಲು ಬರ್ರೆಲ್ಲೇರಿಂದು. ಅವಾಗ ಶಾಸ್ತ್ರ ಧರ್ಮಶಾಸ್ತ್ರ ಎಂಚೆ ಮಂಡಾಳ ಆ ಹೋಮ ಪೂ ದೇವರನಂತೆ ಪೂಜೆ ಪುರಸ್ಕಾರ ಮಾತಾಪುಡು. ಅವಾಗ ನಡೂಟು ಮಂಗಳಾರತಿಗೆ ದಿಂಜ ಸಮಯ ಅಂಚನೆ ಪೂರ್ಣಾವತಿಗೆ ಐನ ದಿಂಜ ಸಮಯ ಕೊಂಡೇರವಲ್ಲಿ ನುಂಡು ಅವು ದಯನ ಬಂಡ ಬೇತ ಅನ್ಯ ಶಕ್ತಿಲು ಮಾತಾಯಿಟ್ಟು ಪ್ರವೇಶಾದ ಐನ ಆ ಪ್ರಯೋಜನ ಪಾಡುತ್ತು ನೆರಂದು. ಅವಾಗ ಆರ ಆಲೋಚನೆ ಅನ್ಪರಿಗೆ ಮಾರ್ಕಾಂಡೆ ಮುನಿ ಇಂಚನೆ ಶಿಷ್ಟಕೃತ ಆಂಡೆ ನನ್ನ ಪೂರ್ಣಾಹುತಿ ಈ ಪುರ್ತುನು ದಿಂಜ ದೂರ ಇಪ್ಪರವಲ್ಲಿ ದಿಟ್ಟ ರಾಕ್ಷಸರ ಪ್ರವೇಶ ಅದು ಹೋಮದ ಫಲನೇ ದಿಕ್ಕನ್ ಲೆಕ್ಕ ಮಲ್ಪೇರು ಎಂದು ಪಂಡದು ಅಪ್ಪಳ ಮಾರ್ಕಾಂಡೆ ಮುನಿ. ಅವಾಗ ಈ ದೇವರನ್ನು ಪರೀಕ್ಷೆ ಮಲ್ಪುಣಾಕ್ಲಿ ಏರಪ್ಪ ಅವಾಗ ಆತೊಂಜಿ ಆಲೋಚನಾ ಶಕ್ತಿ ಏರೆಂದು ಪಣ್ಣಂದ ಭೃಗುಮುನಿ ಪನ್ಪಂಚನ ಆ ಋಷಿವರ್ಯರನ್ನು ಆಯ್ಕೆ ಮನ್ಪರಿಗೆ ಹೋದು ಏರು ದೇವರ ಶ್ರೇಷ್ಠ ಮಂಡದ ತಿರಿಯ ನೋಡು ಒಂದು ಪಂಡದು. ಅವಾಗ ಆ ಒಪ್ಪಿಗೆ ತಂದು ಭೃಗುಮುನಿ ಪಿದಾಡುವರಿಗೆ ಬ್ರಹ್ಮದೇವರ ನಾಡೆ ಪೋಪಿಗೆ ಸೃಷ್ಟಿ ಮನ್ಪುಣ ದೇವರ ತೂಕ ಆರೆಗ ಈ ಪೂಜದ ಪೂರ್ಣಾವತಿ ಸಂದುಂಡ ಅಂದು. ಅವಾಗ ಆರು ಪೋಣಗ ಸರಸ್ವತಿ ನೊಟ್ಟುಗು ಅಲ್ಲ ವೀಣೆನ ಕೇಣಂದು ಸೋ ಕೂಡ ಥರ ಆಡೊಂದು ಕಣ್ಣು ಮುಚ್ಚಿದ ಅರ್ನಾತಿಗೆ ಆರಿಪ್ಪಿರಿಗೆ. ಭೃಗುಮುನಿக்கு ಭಾರಿ ಕೋಪ ಆಡ್ಪುಣಿಗೆ ಬೇರೆ ಸೃಷ್ಟಿ ಮಲ್ಪುಣ ದೇವರ ಆ ಪೊಣ್ಣನ ಒಂಜಿ ವೀಣೆನ ಕೇಣಂದು ಆರು ಮಾತೆಲ್ಲ ಮರತ್ತು ಬುರ್ದು ಬೆರ್ಲ ಒಂಜಿ ಬ್ರಹ್ಮದೇವರ ಅಂದ ಪಂಡದು. ಅಪಗ ಈ ಭೂಮಿಡಾರಿಗೆ ಪೂಜೆನೇ ಜನ್ಲ ಕಾವಡು ಅಂದ ಪಂಡದು ಆರೆಗಲ್ಪ ಶಾಪ ಕೊರ್ಪೆರಿಗೆ. ಅಪಗ ಶಾರದಿಗೆ ಬಾರಿ ಬೇಜಾರಪ್ಪನಿಗೆ ಛೇ ಎಂದ ಕಂಡನಿಗೊಂಜಿ ಏತು ಮರ್ಯಾದೆ ಇತ್ತರು ಐನ ಈ ಇಜ್ಜನ್ಲೆಕ್ಕ ಮಲ್ತು ಪಾಡಿರತ್ತ. ಅಪಗ ಅಂಚ ಆವನ್ ಆಯರ ಬುಡಯ ಅಪಗ ಬ್ರಹ್ಮದೇವರಿಗೆ ಪೂಜೆ ಇಜ್ಜಿಂಡಲ್ಲ ಮಲ್ಲೆಜ್ಜಿ ಏರು ಭೂಮಿದ ಬಿತ್ತು ಬ್ರಹ್ಮಾರ್ಪಣ ಪಂಡದ ಅರ್ಘ್ಯ ಕೊರ್ಪೆರ ಅವೇ ಅರೆಗ ಮಲ್ಲ ಪೂಜೆ ಎಂದು ಪಂಡದು ಆಶೀರ್ವಾದ ಮಲ್ತು ಬಿದವರಿಗೆ. ಅಲ್ಪರ್ದ ಬುಕ್ಕ ಈಶ್ವರ ದೇವರಿತ್ತನಾಡೆ ಬರ್ಪೆರಿಗೆ. ಅವಾಗ ಈಶ್ವರ ದೇವರ ಕೈಲಾಸಗಿರಿಗೆ ಪೋಣಗ ಅಲ್ಪದಾನೆ ಪ್ರಯೋಜನ ಪಾರ್ವತಿನೊಟ್ಟುಗು ಈಶ್ವರ ದೇವರ ಆಲೆನ ಒಲಿಸಾ ನೋಡು ಖುಷಿ ಮಲ್ಪೋಡು ಒಂದು ಪಂಡದು ಆರು ಭರತನಾಟ್ಯ ಮಲ್ತೊಂದುಲ್ಲೇರಿಗೆ. ಅಪಗ ಜಗತ್ತನೇ ಆರು ಲಯ ಮಲ್ಪುಣಾರಿಗೆ ಬೇರೆ ಭರತನಾಟ್ಯ ಮಲ್ತನಾಂಡ ಅಪಗ ಆ ಬುರ್ಚಂದಿನ ಮಾತ ಲಯ ಮಲ್ಪುಣಾರಿ ಏರಪ್ಪ ಅಪಗ ಬೇರ್ಲ ಒಂಜಿ ಮಲ್ಲ ದೇವರ ಅಪಗ ಮೇರೆಗೆ ಮೂರ್ತಿ ಪೂಜೆನೇ ಇಜ್ಜನ್ಲೆ ಕಾವಡು ಅಂದ ಪಂಡದು ಭೃಗುಮುನಿ ಶಾಪ ಕೊರಿಯರಿಗೆ ಐದು ಕಾರಿಗೆ ಲಿಂಗ ಪೂಜೆಗೆ. ಅಪಗ ಆಕ್ಲು ಒಯ್ಟ ಅಲ್ಪ ಸಮ್ಮಿಲನ ಅಂತೀರ ಐಕೇ ಪೂಜೆ ಆವಡ ಪಂಡದು. ಅಪಗ ಓಂ ನಮಃ ಶಿವಾಯ ಪಂಡದು ಏರು ಶಿವಲಿಂಗ ಗೊಂಜಿ ಚೊಂಬು ನೀರು ಮೈಪೆರ ಅವೇ ಮಲ್ಲ ಪೂಜೆ ಪಂಡದು ಅಲ್ಪರ್ಲ ಭೃಗುಮುನಿ ಪಿದಾಡ್ಬೇರಿಗೆ. ಅಪಗ ನನ ಒರಿದ ನೇರು ವಿಷ್ಣು ದೇವರು ಅಪಗ ನನ ಅರೆಗೆ ಎಂದು ಸಂದಾಯ ಕ್ಯಾಪ್ ಲೆಕೊಂಡು ಆಂಡ ಪರೀಕ್ಷೆ ಮಲ್ಪಂದೆ ಅರೆಗ್ಲ ಅಂದೇನು ಕುರ್ಪಣ ಸರಿಯತ್ತು ಪಂಡದು ವಿಷ್ಣು ದೇವರ ನಾಡೆ ಪಿದಾಡೊಂದು ಬಣ್ಣಗ ಪೇರ್ದ ಕಡಲ್ದ ಐತೆ ಬರ್ಪೇರಿಗೆ. ಅಪಗ ವಿಷ್ಣುದೇವರಿಗೆ ಒಂದು ಮಾತ ಗೊತ್ತಾಪನಿಗೆ ಭೃಗುಮುನಿ ಬರಂದುಲ್ಲೇರು ಬ್ರಹ್ಮನಾಡೆ ಪೋಯರು ಶಿವನಾಡೆ ಪೋಯರು ಶಾಪ ಕೊರಿಯರು ಅಪಗಿತ್ತೆ ಎನ್ನಾಡೆ ಬರಂದುಲ್ಲೇರು ಅಪಗ ಆರ್ನ ಒಂಜಿ ಕಾರ್ದ ಅಡಿಟ್ಟು ಒಂಜಿ ಕಣ್ಣಿಪ್ಪುಣಿಗೆ ಐಟ್ಟಾರಿಗೆ ಬಾರಿ ಬಲ್ಲ ಒಂಜಿ ಆಂಕಾರ ಇಪ್ಪುಣಿಗೆ ಎಂಕ ಕಾರ್ದ ಅಡಿಟ್ಲ ಒಂಜಿ ಕಣ್ಣು ಉಂಡಾತ ಅಂತ ಪಂಡದು ಅಪಗ ಬೇರ್ನ ಆಂಕಾರನ್ನು ಪೊಲಿಪೊಡು ಒಂದು ಪಂಡದು ಆರ ದಾಲ ಗೊತ್ತಿದ್ದ ಲೆಕ್ಕ ಮಣೀ ಪಂದೆ ಆ ಲಕ್ಷ್ಮೀನ ಆ ಅಂಚನೆ ಆ ತೊಡತೆ ಮೆತ್ತೆ ಜೆತೋಂದು ಅಂಚನೆ ದಾಲ ಗೊತ್ತಿದ್ದ ಲೆಕ್ಕ ಮಲ್ಪೆರಿಗೆ ಅಪಗ ಭೃಗುಮೀನು ಮಲ್ಪೆರಿಗೆ ಎಂಚಿನ ಮೇರು ಪಾಲನೆ ಮನ್ಪುನರ್ಗೆ ಲೋಕಡು ಒಂಜಿ ಕಲ್ಲು ಮುಟ್ಟಿ ಪಂದೊಡದ ಅಂಡ್ಲ ಇಂದು ವಿಷ್ಣುದೇವರನ್ನ ಒಪ್ಪಿಗೆ ಬೋಡು ಲೋಕನು ನಡಪವನವಲು ಪರಿಪಾಲನೆ ಮನ್ಪುನಾರು ಅಂಚಿತ್ರ ವಿಷ್ಣುದೇವರು ಮಲ್ಲ ಉಚ್ಚದ ಮೆತ್ತೆ ಲಕ್ಷ್ಮೀನೊಟ್ಟಿಗೆ ದಾಲ ಒಂಜಿ ಗೊತ್ತಿ ಬೇಲೆನೆ ಜವಾಬ್ದಾರಿ ಇದ್ದಾನ ಲೆಕ್ಕ ಅಂಚನೆ ಆಲ್ನೊಟ್ಟು ಕುಲೋಂದು ಕಣ್ಣು ಮುಚ್ಚಿದು ಅರ್ನಾತಿಗೆ ಅವ್ರು ಉಳ್ಳೆತ ಅಪಗ ವಾದೇವರನಕ್ಲ ಪ್ರಯೋಜನ ಇಚ್ಚಿಯಿಂದ ಪಂಡದು ಈ ಭೃಗುಮುನಿ ದಾನ ಅನ್ಪರಿಗೆ ಪೋದು ವಿಷ್ಣುದೇವರನ ಒಂಜಿ ತಿಗಾಲೆಗೆ ದೊಂಕುವಿರಿಗೆ ಅಪಗ ಇಡೀ ಭೂಮಂಡಲ ಜಗತ್ತೇ ಅಲ್ಪ ಗದ್ದಲೆ ಕಾಪುಣಿಗೆ ಅಪಗ ಅಂಚಿತ್ತನ ಹೊರತುಗು ವಿಷ್ಣುದೇವರ ಕಣ್ಣು ಬುಲಾಯರಿಗೆ ದಾಲ ಗೊತ್ತಿದ್ದಾನಕ ಮಂತದು ಆ ಭೃಗುಮುನಿಕಲೆ ಬತ್ತದಾರ ಇರು ಬತ್ತದ ಇಂಕ ಗೊತ್ತಾಯಿ ಪಂಡದು ಆ ದಾದನ ಈರೆನ್ನ ಆ ಕಾರಡು ದೊಂಕುಲೆ ಕಾಂಡು ಪಾಪ ಇರ್ನ ಕಾರು ಬೇನ ಅಂಡದ ನಾನು ಪಂಡದು ಆರ್ನ ಲಕ್ಷ್ಮೀನ ಮಟ್ಟೆಲ್ ತಲ್ತ ಲಕ್ಕದೆ ಭೃಗುಮುನಿನ ಮಾತ ಪೊರ್ಲುಡೆ ಕುಲ್ಪಾದೆ ಈರು ಮಲ್ಲ ಋಷಿ ಬಾರಿಯಡ್ಡೆ ತೆರಿನಾರು ಈರು ಕುಲ್ಲುಲೆ ಎಂಕ್ಲ ತಪ್ಪಾಂಡ ಪಂಡದು ಆರ್ನ ಕಾರಣ ಮೆಲ್ಲ ಪೂಜಿದು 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 ಆರ್ನ ಕಾರಡಿತ್ತನಂಚಿನ ಕಣ್ಣನೆ ಬಿರೇಲ್ಡೆ ಕಿನ್ಕದ ಇನ ದೆಪ್ಪೇರಿಗೆ ಅಪಗ ಆರ್ನ ಮಲ್ಲ ಒಂಜಿ ಆಂಕಾರ ಎಂಚಿನೆತ್ತನ ಅವು ಮಾತ ಅಲ್ಪ ಶಮನಾಪುಣಿಗೆ ಅಪಗ ಆರೆಗ ಅಲ್ಪ ಸಂತೋಷ ಆಪುಣಿಗೆ ಎನ್ನಟ್ಟ ಇನಿಮುಟ್ಟ ಒಂಜಿ ಯಾನ್ ಎಂಚಿನ ಮಲ್ತೊಂದುಲ್ಲೆ ಪಂಡದ ಎಂಕೇ ಸ್ಥಿರ ಇದ್ದಾಂಡು ದಯ ಪಂಡ ಎನ್ನ ಕಾರ್ದಾಗಿಟ್ಟು ಒಂಜಿ ಕಣ್ಣಿತ್ತನ ಅವೇಂಕ ಆಂಕಾರ ಇತ್ತರು ಆ ಆಂಕಾರನ ಕೊಲಿತದ ದೆತ್ತನಂಚಿನ ದೇವರು ಈರಿಂದ ಅಂಡ ಈರೇ ಶ್ರೇಷ್ಠ ದೇವರು ಎಂದು ಪಂಡದೆ ವಿಷ್ಣು ದೇವರಿಗೆ ಮಲ್ಲ ಒಂಜಿ ಪುದಾರಣ ಕೊರ್ಪರಿಗೆ ಅಪಗ ಯಾನ್ ಈತ ಮಾತ ಆ ಪರೀಕ್ಷೆಡು ಪೂರ್ಣಾಹುತಿ ನನ್ನ ಏರಿಗೆಂದು ಪಂಡ ಅವು ಲಕ್ಷ್ಮೀನಾರಾಯಣ ಪ್ರಿಯತಾಂ ತಸ್ಸ ಶ್ರೀ ಕೃಷ್ಣಾರ್ಪಣಮಸ್ತು ಎಂದು ಪಂಡದೆ ಅಪಗ ವಿಷ್ಣುದೇವರಿಗೆ ಅವು ಸಂದಾಯಿಕೆ ಆಪಣಿಗೆ ಅಪಗ ಅಂಚಿತ್ತನ ಪ್ರಕಾರವಾದ ವಿಷ್ಣುದೇವರನ ಮಾತ ಪೂರ್ಣಾಹುತಿ ಆಪಣಿಗೆ ಅಪಗ ಭೃಗುಮುನಿ ಕೈ ಮುಗಿಪೇರಿಗೆ ಎನ್ನ ಮನಸ್ಸಿರ್ದಿ ಒಂದೇ ನಿಖಲ ಕಂಡ ನಿಮುಡ್ದಿ ರಡ್ಡು ಜನಲ ಅಲ್ಪ ಹೋಮದಾಡೆ ಬತ್ತದು ಆ ಭಕ್ತಿ ಸೇವೆಯನ್ನು ಸ್ವೀಕಾರ ಮಲ್ಪೊಡ್ದು ಅಪಗ ವಿಷ್ಣುನ ಮನಸ್ಸಿಡು ಕಣ್ ಅಂಚನೆ ಬುಲಿಪರೆ ತೀರಂದ್ರ ಅಂಚನೆ ಒಂಜಿ ಬೇಜಾರಾಪಣಿಗೆ ಲಕ್ಷ್ಮಿಗೆ ಎನ್ನ ಖಂಡನೇನ ತಿಗಲಿಗೆ ದೊಂಕಿರತ್ತ ಅವು ಯಾನು ಕುಲ್ಲು ನಂಚಿನ ಎನ್ನ ಖಂಡನೇನ ತಿಗಲ ಹೃದಯ ಕಮಲಡು ಕುಲ್ಲು ನಂಚಿನ ಎನ್ನ ಜಾಗ ಎಂಕೆ ದೊಂಕುಲೆ ಕಾಂಡತ ನನ್ನ ಅಂಬೇರ್ನ ಒಟ್ಟಿಗೆ ಕೈ ಜಾಸ್ತಿ ಸಮಯ ಕುಲ್ಲೆರ ಬಲ್ಲಿ ಅಂತ ಪಂಡದು ತಾನೇ ಅನ್ಪರಿಗೆ ಆ ಯಾಗದಾಡೆ ಪೋದು ಅಪಗ ಲೆತ್ತನ ಲೆತ್ತನೇರ್ದುಕ್ಕ ಕೋಂದೆ ಕುಲ್ಲನ ಸರಿಯತ್ತ ಪಂಡದು ಮೆಲ್ಲ ಯಾಗದಾಡೆ ಪೋಪೆರಿಗೆ ಯಾಗ ಪೂರಾಯಿ ಬುಕ್ಕ ವಿಷ್ಣುದೇವರು ಪನ್ಪೆರಿಗೆ ತೂಲ ಇನಿತ್ತ ಸೇವೆ ಮಾತ ನಂಕ ಸಂಡ್ರಿ ನಿನ್ನ ಖಂಡನೆಯಂಜಿ ಮಲ್ಲ ಜನ ಅಂದ್ರೆ ಇಡೀ ಜಗತ್ತಿಗೆ ಆಂಡತ ಬಲ ಪೋಯಿ ಪನ್ನಗ ಅಪಗ ವೈಕು ವಿಷ್ಣು ಲೋಕಗು ಜ್ಞಾನ ನನ ಬರ್ಪುಜಿ ಎನ್ನ ಜಾಗಗ ಅಲ್ಪ ದೊಂಕುಲೆ ಕಾಂಡು ನನೆಂಕಲ್ಪ ಮರ್ಯಾದಿಜ್ಜಿ ಇಂದ ಪಂಡದು ಆ ಲಕ್ಷ್ಮೀದೇವಿ ಆ ವೈ ದೇವಲೋಕನು ಕುರಿತು ಭೂಮಿಗೆ ಜತ್ತೊಂದು ಬರ್ಪಲಿಗೆ ಪದ್ಮಾವತಿಯಾದ ಅಪಗ ಅಂಚಿತ್ತನ ಪ್ರಕಾರವಾದ ಅಪಗ ಲಕ್ಷ್ಮೀ ಜಾನಲ್ಪ ನನ ಯಾನಲ ಉಂತೂಜಿಟ್ ಪಂಡದು ಸಾಕ್ಷಾತ್ ವಿಷ್ಣು ದೇವರೇ ಅಂಚನೆ ಶ್ರೀನಿವಾಸಾದ ಜತ್ತೊಂದು ಬರ್ಪ ಬರ್ತದೆ ಪಿದಾಡ್ರೆ ಸುರುವನ್ಪರಿಗೆ ಅಪಗ ಲಕ್ಷ್ಮೀದೇವಿ ಆ ಬಂಗಾಪುಣಿಗೆ ಯಾನ್ ಇಂಚನೆತ್ತನಾನ ವಿಷ್ಣುದೇವರೇ ನನ್ನ ಗುರ್ತ ಬತ್ವೇರೆ ಪಿರ ಏನಾಡ ಒತ್ತಾಯ ಮಲ್ಪೇರೆ ಅಪಗ ಯಾನ್ ಹೊರ ಜತ್ತ ಬತ್ತಿಗೆ ಯಾನ್ ಪೋಪುಜಿನ ಪಂಡದು ಎನ್ನ ವೇಷನು ಬದಲಾವಣೆ ಮಲ್ಪೊಡು ಪಂಡದು ಆನ್ನ ಬಂಗಾರು ಆ ಪದ್ದೈನ ಮಾತ ಅಲಂಕಾರನ ಮಾತ ದೆತ್ತದು ಒಂಜಿ ಬೇಲದ ಹಣ್ಣು ಒಂದಿಪ್ಪುಂಡು ಐನ ಉಲೈ ಮಾತ ದಿಂಜಿದು ಐಟು ಗೊತ್ತಿಜ್ಜಾನ್ಲೆಕ್ಕ ಐನ ಮಾತ ಮುಚ್ಚಿದು ಅಪಗ ಏರಡಂದೇನು ಕೊರ್ಪುಣೆ ಬನ್ನಗ ಅಲ್ಪ ಸಾದಿಡು ಗಣಪತಿ ಪೋನಿಪ್ಪೆಗೆ ಅಪಗ ಗಣಪತಿಡ ಮೆಲ್ಲ ಕೊರ್ಪಲಿಗೆ ಎಂದ ಗಣಪತಿ ಇಂದೇನು ಫತೋನು ಆ ಎನ್ನ ಮಾತ ನೆಟ್ಟು ಬದುಕು ಬಂಗಾರ ಮಾತ ನೆಟ್ಟುಂಡು ಯಾನ್ ಏಪಕ್ಕೇನುವೆನ ಆನಿ ಅಂಕುಂದೇನು ಕೊರಡು ಒಂದು ಕಂಡದೆ ಆ ಒಂದು ಗಣಪತಿ ಐನು ಮೆಲ್ಲದೆ ತೊನ್ನಿಗೆ ಅಪ್ಪ ಲಕ್ಷ್ಮೀನನೇ ಸಂಪತ್ತಿ ಎಂಕ ತಿಕ್ಕಣತ ಅಂದ್ ಭಾರಿ ಸಂತೋಷಡು ಐನು ಪತ್ತೊಂದು ಆಯ ಮಟ್ಟೆಲ್ ಮಾತ ದೀದು ಜೋಪಾನ ದೀದು ಕೆ ಲಕ್ಷ್ಮಿ ಒಂಜಿನ ಕೇನುವೆ ಬಂತಲ್ಲಿ ಆನಿ ಕೊರಡು ಒಂದು ಪಂಡದು ಭಾರಿ ಜವಾಬ್ದಾರಿ ಜೋಪಾನ ಅಲ್ಪಿಗೆ ಅಪಗ ಲಕ್ಷ್ಮೀದೇವಿ ಏತೋ ಸಮಯದ ಬುಕ್ಕ ಆ ಸಂಪತ್ತನ್ನು ಕೇಣಂಚಿನ ಹೊರತು ಬರ್ಪುಣಿಗೆ ಅಪಗ ಈ ಗಣಪತಿಗೆ ಎಂದೇನು ಪತ್ತೊಂದು ಆಸೆ ಆಪಣಿಗೆ ಒಂಜಿ ಪರಂದದ ಉಲೈ ಬೇಲದ ಪರಂದದ ಉಲಯೇ ಕೊರ್ತಾಳೆ ಎಂಕ ಈ ಬೇಲದ ಎಂಕ ತಿನ್ಪುಣೆ ಬಂಡಾಂಡ್ ಎಂಕ ಬಂಗಾರ ಮಾತ ಬೊಡ್ಚಿ ಅಪಗ ಒಂದೇನು ತಿನೋಡು ಒಂದು ಪಂಡದೆ ಅಪಗ ಬಂಗಾರ ದೆಪ್ಪುಲೆ ಕೊಂಡ ಲಕ್ಷ್ಮಿನ ಒಂಜಿ ತತ್ತದ ಪೋಂಡಲ ಬಾರಿ ಇಂಕ ಜೋರು ಮಲ್ಪಲೆ ಅಪಗ ಆ ಬಂಗಾರ ಮಾತ ಮುಚ್ಚಿದನ ಬೇಲದ ಪರಂದನೆ Ganapati ಅಲ್ಪ ಸ್ವೀಕಾರ ಅಲ್ಪಗೆ ಅಪಗ ಆ ಲಕ್ಷ್ಮೀನ ಸಂಪತ್ತು ಅವು ಪೂರ ಗಣಪತಿನ ಬಂಜಿದವಲ ಈ ಪೋಪುಣಿಗೆ ಅಪಗ ಆತ ಕೊಡ್ತಾನಾಗ ಲಕ್ಷ್ಮೀದೇವಿ ಅಲ್ಪ ಬರ್ಪಲ್ಗೆ ಯಾನು ಕೊರ್ತು ನೇನು ಫಿರ ಕೊರು ಒಂದು ಪಂಡದು ಗಣಪತಿ ದೇವರ ಲಕ್ಷ್ಮಿಗೆ ಎನ್ವಲ್ಗೆ ಅಪಗ ಎಂಚಿನ ಮಲ್ಪುನಪ್ಪೆ ಎಂಕ್ ಬಾರಿ ಬಡವಾಂಡು ಈರ್ ಕೊರ್ನ ಬೇಲದ ಪರಂದು ಐನು ತೂದು ಎಂಕ್ ಆಸೆಡ್ ತಡೇಜಿ ಯಾನ ಐನು ಪೂರ ತಿಂದ ತೆಪ್ಪೆ ಅಂತ ಪನ್ನಗ ಛೇ ದಾದ ಕೆಲಸ ಮಂತ ಮಂದೆಜ್ಜಿ ನಿನ್ನ ಬಂಜಿಡುಂಡತ ಐನ್ ಎಂಕ್ ಕೊರು ಒಂದು ಎಂಚಾಲ ಕೊರು ಒಂದು ಪನ್ನಗ ಅವು ಕೊರ್ರೆ ಆಪು ಜಪ್ಪೆ ದಯನ ಪಂಡ ಈರೊಂಜಿ ಮಲ್ಲ ಅಪ್ಪೆ ಎನ್ನ ಮಡೆ ನೀರಿಗೆ ಕೊರ್ರೆ ಆಪುಂಡ ಅಪಗೊಂಜಿ ಕೆಲಸ ಮನ್ಪುಲೆ ಈರೇನು ಭೂಲೋಕೊಡು ಏರು ಮಹಾಲಕ್ಷ್ಮೀ ಪಂಡದೆ ಪೂಜೆ ಮಲ್ತದೆ ವರ ಕೊರ್ಲೆಪ್ಪೆ ವರ ಮಹಾಲಕ್ಷ್ಮಿ ಎಂದು ಪಂಡದ ಏರು ಕೈ ಮುಗಿಪಿರ ಅಪಗೆ ಯಾನು ದೆತ್ತು ಕೊರ್ಪೆ ಅಂದ ಪಂಡ ಅಕ್ಲೆಗ್ ಅಕ್ಲ ಕೈಟೇ ಯಾನು ಕೊರ್ಪೆ ಆ ಜವಾಬ್ದಾರಿ ಕೊರ್ಲೆ ಎಂದು ಪಣ್ಣಗ ಅಪಗ ಲಕ್ಷ್ಮೀದೇವಿಲಂದು ಸರಿ ಎಂದು ಪಂಡದು ಆಲೋಚನೆ ಅನ್ಪಲಿಗೆ ಆನೆ ಗಣಪತಿಗೆ ಆಶೀರ್ವಾದ ಅನ್ಪಲಿಗೆ ಏರನನ ಎನ್ನನು ಭೂಮಿದ ಮಿತ್ತೆ ವರಮಹಾಲಕ್ಷ್ಮಿ ಪಂಡದ ಪೂಜೆ ಮಲ್ಪೆರ ಆನಿ ಪೂಜೆ ಮಲ್ತದ ಭಕ್ತರು ಎಂಕ್ಲೆಗ್ ವರ ಕೊರ್ಲೆ ಎಂದು ಪನ್ನಗ ಯಾನು ನೀನಾಡ ಪನ್ಪೆ ಅಕ್ಲೆಗ್ ಬೋಡಿತ್ತನ ಸಂಪತ್ತು ಕೊರ್ಲಾಂದು ಅಪಗ ಈ ಅಕ್ಲೆಗ್ ಕೊರೊಡು ಎಂದು ಪಂಡದು ಆನಿ ಮಲ್ತನಂಚಿನ ಆಶೀರ್ವಾದ. ಅಪಗ ಈ ಕಥೆನ ಮಾತನ ಎಂಕ್ಲೆ ಕೇಂದ್ಲೆ ಕಾಂಡಿ ಅಪಗ ಇಂದು ಇನಿತ ಶುಭ ದಿನಟು ಅಯ್ಯಪ್ಪ ದೇವರನ ಸನ್ನಿಧಾನಡು ನಮ್ಮ ಮಲ್ತನದ್ದುಂದು ಆ ವನದುರ್ಗಾದೇವಿಲ ಅಂಚನೆ ಅಯ್ಯಪ್ಪ ಮಹಾಗಣಪತಿ ಅಂಚನೆ ಸುಬ್ರಹ್ಮಣ್ಯ ದೇವರ ಎಕಡೆ ನಮ್ಮ ಕೈ ಮುಗ್ಯೊಂದ ವರ್ಷಂ ಪ್ರತಿ ನಿಕ್ಲು ನಲಪ ಒಂದು ಬೈದಾರೆ ಈ ವರ್ಷಲ ಕೊರ್ಲುಡೆ ವರ ಮಹಾಲಕ್ಷ್ಮಿ ವ್ರತ ಅವಡು ಆ ಕ್ಷೇತ್ರ ಬೆಲಗೊಡು ಆಡಳಿತ ಮಂಡಲದಕ್ಲು ಪತ್ತಪ್ಪೆ ಜೋಕ್ಲ ಅಂದ್ರೆ ಒಂಜಪ್ಪೆ ಜೋಕ್ಲಕ ಈ ಕ್ಷೇತ್ರ ಸಾನ್ನಿಧ್ಯ ಸೇವೆನ ಪೊರ್ಲುಡೆ ಮಲ್ಪಲೆಕ್ ಹಾಕ್ಲೆ ಭಕ್ತಿ ಶಕ್ತಿನ ಕೊರಡು. ಅವಾಗ ಈ ಕ್ಷೇತ್ರಗೂ ಭಕ್ತರು ಕಷ್ಟ ಪಂಡದ ಭಕ್ತನ ಕಷ್ಟ ಪರಿಹಾರ ಅನ್ಕೊಡು ಅಕ್ಲೆ ಇಂಚಿನ ಮೂಲು ಬೇಡುವೆರ I ಮಾತ ಇಷ್ಟಾರ್ಥ ಸಿದ್ಧಿ ಆವಡು ಅಂದಾಟ ವರ ಕೊರ್ಪುಣಂಚಿನ ಪೂಜೆ ವರಲಕ್ಷ್ಮೀ ಪೂಜೆ ಅಂತ ತೆರಿನೆರ್ದಾರ ಅಂಚಿತ್ತನ ಒಂಜಿ ಪೂಜೆನ ವರ್ಷಂ ಪ್ರತಿ ಮಲ್ಪೊಡು ಆ ಮುಖೇನವಾದ ದೇವರ ಅಕ್ಲೆಗೆ ವರ ಕೊರ್ಪ್ಲೆಕ ಮೂಲೊಂಜಿ ಸೇವೆ ನಡಪೋಡು ಒಂದು ಪಂಡದೆ ಈ ವರ್ಷ ಆ ಪ್ರಾತಃ ಕಾಲಡು ಆ ಕ್ಷೇತ್ರದ ಅಂಚನೆ ಅಂಚನೆ ಸ್ವಾಮಿಲ ಅಧ್ಯಕ್ಷ ಪದಾಧಿಕ ಸರ್ವ ಸದಸ್ಯರ ಮಾತ ಇತ್ತೊಂದು ಲೆಕ್ಕ ಅಂದ್ರೆ ಸಂಕಲ್ಪ ಅಂತಂದು ಆ ಕ್ಷೇತ್ರದ ಅರ್ಚಕಿರ್ಲ ಮಾತ ಆ ಗ್ರಾಮದ ಊರ್ದ ದೈವದೇವರ ಮಾತ ಕೈ ಮುಗ್ಯೊಂಡ ಅಂಚನೆ ಮಾತ ದೇವರ ಮಾತ ಕೈ ಮುಗ್ಯೊಂಡ ಇನಿ ನಿಕ್ಲು ಬೆರಿಸಾದಂತ ಮಲ್ಪೆರ್ದಾಂಡೆ ಇಂಕ್ಲು ಮಲ್ಪೋ ಬಂಡದು ಅಪ್ಪ ನಿನ್ನಿತ ಉಂಟು ಆ ಲಲಿತ ಸಹಸ್ರನಾಮ ಭಕ್ತಿಯರ ಕುಂಡು ಓದಿಯರು ಅಂಚನೆ ಹೆಚ್ಚಿನ ಭಕ್ತಿಯರ ಮಾತ ಬರ್ತದೆ ಅಪಗ ಮಾತೆರ್ನ ಕೈಟ್ ಈ ಕ್ಷೇತ್ರದಲ್ಲಿ ವರಮಹಾಲಕ್ಷ್ಮಿ ವ್ರತ ಸೇವೆ ಅಂಚನೆ ದೇವರ ಮಹಾಪೂಜೆ ಮಾತ ನಡತ ಬರ್ತದೆ ಅಪಗ ಆ ದೈವದೇವರ ಅನುಗ್ರಹ ಪ್ರಕಾರವಾದ ಮಲ್ತೊಂದು ಬರ್ತನೆ ಅಂಚಿನ ಭಕ್ತಿರ ಸೇವೆ ವರಮಹಾಲಕ್ಷ್ಮೀ ದೇವಿ ಸಂತೋಷೋಡು ಸ್ವೀಕಾರ ಅಂತದೆ ಮಾತ ಆ ಕ್ಷೇತ್ರದ ಆಡಳಿತ ಮಂಡಲಕ್ಲೆಗೆ ಸೇವೆ ಕೊರ್ನ ಭಕ್ತರಿಗೆ ಅಂಚನೆ ಸೇವೆಡು ಭಾಗ್ಯಾನಂಚನೆ ಅಕ್ಲೆಗೆ ಮಾತ ಸೇರ್ನ ಭಗವದ್ಭಕ್ತರಿಗೆ ಬರ್ಪಂಚನ ಮಾತ ಕಷ್ಟ ನಷ್ಟ ದುರಿತ ದೋಷ ತಾಪತ್ರೆ ಗ್ರಹಚರವಾದ ಅಕ್ಲಕ್ನ ಜಾತಕಗಳು ಬರ್ಪಂಚನ ಅರಿಷ್ಟೋಳಿನ ಮಾತ ಮಾತರ್ನ ಕಷ್ಟಕಾರ್ಪಣ್ಯನ ಮಾತ ಪರಿಹಾರವಂತದೆ ಮಾತೃಗಳ ಎಂಚಿನ ಮಾತ ಅಪ್ಪೇ ಪಂಡದು ವರ ಕೇಳುದಿಲ್ಲರ ಮಾತೃಗಳ ಎಡ್ಡೆ ರೀತಿಯ ಆಯುಷ್ ಆರೋಗ್ಯ ಕೊಡ್ದು ಉದ್ಯೋಗ ಮನ್ಪನಕ್ಲಿಗೆ ಶ್ರೇಯಸ್ಸು ಸಂಪತ್ತು ಏಳಿಗೆ ಅಭಿವೃದ್ಧಿ ಉತ್ಪತ್ತಿನ ಮಾತ ಒದಗಾದೆ ಮಾತೆರ್ಲ ಉತ್ತರೋತ್ತರ ಅಭಿವೃದ್ಧಿ ಆಪ್ಲೆಕ ಮಾತೆರ್ಲ ಎಡ್ಡೆ ಮಂತದೆ ವಿದ್ಯೆ ಕಲ್ಪನಕ್ಲೆ ಎಡ್ಡೆ ವಿದ್ಯೆ ಬುದ್ಧಿ ಜ್ಞಾನ ಸದ್ಬುದ್ಧಿ ಸದ್ಗುಣ ಸಂಪತ್ತು ಕೊಡ್ದು ಮಾತನ ಭವಿಷ್ಯತ್ತಿನ ಮಾತ ಒದಗಾದ ಕೊಡ್ದು ಭಗವದ್ಭಕ್ತರ ಮನಸ್ಸು ಎಂಚಿನ ಮಾತ ಪ್ರಾರ್ಥನೆಂಡ ಸರ್ವ ಇಷ್ಟಾರ್ಥನ ಮಾತ ಈಡೇರಿಸಾರ ಕೊಡ್ದು ಅಂಚನೆ ಮದಿಮೆದ ಪರವಾದ ಮದಿಮೆ ಅನ್ನಕ್ಲು ಪ್ರಾರ್ಥನೆ ಮಂತನಾಡ ಅಕ್ಲೆ ಕಂಕಣ ವಿವಾಹ ಯೋಗನ ಕೈಗೂಡಾದ ಕೊಡ್ದು ಮದಿಮೈನಕ್ಲು ಸಂತಾನಕ ಬೋಡಾದ ಪ್ರಾರ್ಥನೆ ಮಂತನಾಡ ಸಂತಾನ ಫಲಕ್ಲೇನ ಮಾತ ಕೊಡ್ದು ಉದ್ಯೋಗ ಮನ್ಪನಕ್ಲೆ ಪ್ರಾರ್ಥನೆ ಮಂತನಾಡ ಉದ್ಯೋಗ ಏಳಿಗೆನ ಸಂಪತ್ತನ್ನು ಒದಗಾದೆ ವಿದ್ಯೆ ಕಲ್ಪನೆ ಜ್ಞಾನ ಸದ್ಬುದ್ಧಿನ ಮಾತ ಕೊಡ್ದು ಮಾತ ಭಕ್ತರನ ಕಷ್ಟನ ಮಾತ ಪರಿಹಾರವಂತರೆ ಇಷ್ಟಾರ್ಥನ ಮಾತ ಈಡೇರಿಸಾರ ಕೊಡ್ದು ಮಾತೆರ್ಲ ಒಮ್ಮತ ಒಗ್ಗಟ್ಟು ಐಕ್ಯತೆ ಡಿಪ್ಲಕ ಸುಖ ಶಾಂತಿ ಸಂಪತ್ತು ನೆಮ್ಮದಿ ಶ್ರೀರಕ್ಷಣ ಮಾತ ಕರುಣಿಸಾರ ಕೊಡ್ದು ಭಕ್ತರನ ಕಷ್ಟ ಮಾತ ಪರಿಹಾರಾಪಣಿಗೆ ಈ ಸಾಣಿತ್ಯದ ಭಕ್ತರ ಕೈಮುಗ್ಗಿನಕ್ಲ ಇಷ್ಟಾರ್ಥ ಸಿದ್ಧಾಪಣಿಗೆ ಬಂಪಂತಿನ ಕೀರ್ತಿನ ಬೆಳಗಾದೆ ಮಾತಿನ ಭವಿಷ್ಯತ್ತಿನ ಉಜ್ವಲವಾದ ಪುಣ್ಯಮ ಚಂದ್ರಕ್ಕೆ ಬೆಳಗಾದೆ ನನಮಿತ್ತುಗಳ ವರ್ಷಂ ಪ್ರತಿ ಅಪ್ಪೆನ ಸೇವೆ ನಿರ್ದಲಾ ಪೂರ್ಣ ಪಂಚಿನ ಭಕ್ತಿ ಶಕ್ತಿನ ಕೊಡ್ದು ಮಾಂತಿರ್ಲ ಎಡ್ಡೆ ಮಲ್ಪುಲಪ್ಪೆ ಬಂಡದೆ ತರದಗ್ಗಾದ ಮಲ್ಪಂಚಿನ ಭಕ್ತಿರ ಪ್ರಾರ್ಥನೆ. ಓಂ ಮಂತ್ರಹೀನಂ ಭಕ್ತಿನಂ ಕ್ರಿಯಾಹೀನಂ ದುರಾರ್ತಿನೇ ಯತ್ಬೋಧಮಯಾದಿವಂ ಪರಿಪೂರ್ಣಂ ತನಸ್ತುತೆ ಕಾಯೇನ ವಾಚಾ ಮನಸೇಂದ್ರಿಯರ್ವಾಭ್ಯಾತ್ಮಾ ಹೃದಯ ಸ್ವಭಾವಾತ್ ಕರೋಮಿ ಯದ್ಯ ಸಕಲಸ್ಮೈ ಶ್ರೀಮನ್ನಾರಾಯಣೇತಿ ಸಮರ್ಪಯಾಮಿ. ಓಂ ಗುರು ಮಹಾಗಣಪತಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಅಕ್ಷತ ದಕ್ಕುರ್ತಿ ಹರಿಯಣ ಕೊರ್ಪೆರವೆ. ಓಂ ಶ್ರೀ ವನದುರ್ಗಾ ದೇವಿ ಅಯ್ಯಪ್ಪ ಮಹಾಗಣಪತಿ ಮಹಾಸುಬ್ರಹ್ಮಣ್ಯ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಓಂ ವರಮಹಾಲಕ್ಷ್ಮೀ ದೇವಿ ಅಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಅವಳ ನಿಕಲ ನಿಕಲ ಪ್ರಾರ್ಥನೆ ಮನ್ಪಲೆ ಮಾತ ಪ್ರಾರ್ಥನೆ ಅಂದ್ರೆ ಭಾರತ ಸುತ್ತ ಒಂದು ಸೀದ ಬನ್ನಿ. ಬಾರಮ್ಮ, ಬಡವರ ಮನೆಗೆ ದಯ ಮಾಡಮ್ಮ. ಅಮ್ಮ ಬಾರಮ್ಮ, ಬಡವರ ಮನೆಗೆ ದಯ ಮಾಡಮ್ಮ. ಬಾರಮ್ಮ, ಬಡವರ ಮನೆಗೆ ದಯ ಮಾಡಮ್ಮ. ಅಮ್ಮ ಬಾರಮ್ಮ, ಬಡವರ ಮನೆಗೆ ದಯ ಮಾಡಮ್ಮ. ಲಕ್ಷ್ಮೀ ಮಹಾಲಕ್ಷ್ಮೀ, ಆ ಆ, ಲಕ್ಷ್ಮೀ ಮಹಾಲಕ್ಷ್ಮಿ, ಲಕ್ಷ್ಮೀ ಜಯಲಕ್ಷ್ಮಿ, ಲಕ್ಷ್ಮೀ ಶುಭ ಲಕ್ಷ್ಮಿ, ನಿಧನವಾಗಿ ಧನ್ಯವಾಗಿ ಬಾರಮ್ಮ. ಬಡವರ ಮನೆಗೆ ದಯ ಮಾಡಮ್ಮ. ಅಮ್ಮ ಬಾರಮ್ಮ, ಬಡವರ ಮನೆಗೆ ದಯ ಮಾಡಮ್ಮ. ಶ್ರೀಹರಿ ಮನೋವಿಲಾಸಿನಿ, ಶ್ರೀನಿಧಿ ಮಹಾಪ್ರಚೋದಿನಿ, ಶ್ರೀ ಸುಖಿ ಸುಮಂಗಳಾಂಗಿನಿ, ಸರ್ವ ಇಷ್ಟ ಸುಪ್ರದಾಯಿನಿ, ನಮ್ಮ ಮನೆಯಲ್ಲಿ ಬಂದು ನೆಲಸಮ್ಮ. ಶಾರದೆ ಜೊತೆಯಲ್ಲಿ ಹಾಡಿನಲಿಯಮ್ಮ. ಲಕ್ಷ್ಮೀ ಮಹಾಲಕ್ಷ್ಮೀ, ಆ ಲಕ್ಷ್ಮೀ ಮಹಾಲಕ್ಷ್ಮಿ, ಲಕ್ಷ್ಮೀ ವರಲಕ್ಷ್ಮಿ, ಲಕ್ಷ್ಮೀ ಗೃಹಲಕ್ಷ್ಮಿ, ನೀ ನಗುವಾಗಿ ನಗವಾಗಿ ಬಾರಮ್ಮ. ಬಡವರ ಮನೆಗೆ ದಯ ಮಾಡಮ್ಮ. ಅಮ್ಮ ಬಾರಮ್ಮ, ಬಡವರ ಮನೆಗೆ ದಯ ಮಾಡಮ್ಮ.